ಆಯ್ ಮಾತೆರೆಗ್ಲ ಸೊಲ್ಮೆಲು. ಇನಿ ನಮ್ಮ ಇಸ್ರೇಲ್ದ ಮೀನ್ ಮಾರ್ಕೆಟ್ ತೂಕ ಎಂಚ ಉಂಡು ಒಂದು ಪಂಡದು ವಾವಾ ನಮೂನೆದ ಮೀನು ಇಸ್ರೇಲ್ ತಿಕ್ಕೊಂಡು ಪಂಡದು ತೂಕ ಮುಲ್ಲ ಪೂರ ನಮೂನೆದ ಮೀನ್ಲ ತಿಕ್ಕೊಂಡು ಎಟ್ಟಿ ಆದಿಪ್ಪು ದೆಂಜಿ ಮರವಾಯಿ ಬಂಗುಡೆ ಬೂತಾಯಿ ಮದಿಮಲೆ ವಾ ಮೀನು ಬೋಡಂಡಲ ತಿಕ್ಕೊಂಡು ಮೂಲ ಉಂತುಲೆ ಎಟ್ಟಿ ಫ್ರೆಶ್ ಎಟ್ಟಿ ಬೊಲ್ದು ಎಟ್ಟಿ ಕಪ್ಪು ಎಟ್ಟಿ ಅಂಚನೆ ಫ್ರಿಜರ್ದ ಎಟ್ಟಿ ಬೋರ್ಡ್ ಅಂದ ಅವಲ ಕ್ಲೀನ್ ಮಲ್ತಿಪ್ಪುಂಡು ಆಲ್ರೆಡಿ. ಸೊ ಅವಲ ದಿತ್ತೊಂಡು ಫ್ರೆಶ್ ಬೋರ್ಡ್ ಅಂದ ಫ್ರೆಶ್ ಗೆತ್ತೊಂಡು ಒಂದು ಟೆಲೆವಿಡಿಪ್ಪುನಂಚಿತ್ನ ಮೀನ್ ಮಾರ್ಕೆಟ್ ತೆಲೆವಿದಲ್ಪ ರಡ್ಡು ಮೀನ್ ಮಾರ್ಕೆಟ್ ಉಂಡು ಐಟ್ ಒಂದೊಂಜಿ ಮೀನ್ ಮಾರ್ಕೆಟ್ ಮಾರ್ಕೆಟ್ ಪಂಡ ಇಲ್ಲಿ ಅಂಗಡಿ. ಸೊ ಐಟೆ ಪೂರ ನಮೂನೆದ ಮೀನೆಲ್ಲ ತಿಕ್ಕೊಂಡು ನಮಕ್ ಊರು ತಿಕ್ಕುನಂಚಿ ಊರುಡು ತಿಕ್ಕುನಂಚಿನ ಪ್ರತಿಯೊಂಜಿ ಮೀನೆಲ್ಲ ಇಸ್ರೇಲ್ ತಿಕ್ಕೊಂಡು ಅಂಚನೆ ಬೊಕ್ಕ ನಮ್ಮ ದಿತ್ತೊಂದಂಚಿತ್ನ ಮೀನನ್ನು ಕ್ಲೀನ್ ಮಲ್ತಲ್ಲ ಕೊರ್ಪೇರು ನಮಕ್ ಎಂಚ ಬೋರ್ಡ್ ಅಂಚ ಕಟ್ಟೆ ಮಲ್ತದು ಕ್ಲೀನ್ ಮಲ್ತದು ಪೂರ ಕೊರ್ಪೇರು ದಯಪಂಡ ಮಲ್ಲ ಮಲ್ಲ ಮೀನುಲೇನು ಇಲ್ಲ ಕಟ್ಟು ಮಲ್ಪರೆ ಆಪುಚಿ. ಸೊ ತುಂಡು ಮಲ್ಪರೆ ಬಂಗ ಆಪುಂಡು ಪಂಡ ಕತ್ತಿ ಇಜ್ಜಿ ಮೂಲು ಬಿಸಾತಿಪ್ಪುಂಡು ಅಂಚ ಮೂಲೆ ಅಕ್ಲು ಮಿಷಿನ್ ಪೂರ ತುಂಡು ಮಲ್ತು ಕೊರ್ಪೇರು ನಂಗೆ. ಎಲ್ಲಿಯ ಮೀನು ಮಲ್ಲ ಮೀನು ಬಂಗುಡೆ ಬೂತಾಯಿ ಪ್ರತಿಯೊಂಜಿ ಮೀನೆಲ್ಲ ಮೂಲು ತಿಕ್ಕೊಂಡು ಎಟ್ಟಿ ಅಂಚನೆ ಮೂಲು ಮೀನು ಆತದಲ್ಲ ಪಿರಿಯದಲತ್ತು ಕಮ್ಮಿ ಮುಲ್ತ ರೇಟ್ ತುವಾರ ಪಂಡು ಮುಲ್ತ ಬೆನ್ಪುನ ಹಿಡ್ದವರ ಮೂಲು ರೇಟ್ ತುವಾರ ಪಂಡು ಕಮ್ಮಿ ಅಲ್ಲೇ ಒಂದು ಮರ್ವಾಯಿ ಮೂಲು ಕಿಲೋತ್ತ ಲೆಕ್ಕ ಕೊರ್ಪೇರು ಕಿಲೋಕು 35 ಶೆಕಲ್ ಮುಲ್ತ ಇಸ್ರೇಲ್ ಶೆಕಲ್ ದುಡ್ಡು ನಡಪುನ ಶೆಕಲ್ 35 ಶೆಕಲ್ 40 ಶೆಕಲ್ 50 ಶೆಕಲ್ ಅಂಚ ಕಿಲೋಕ್ಕೆ ಇಪ್ಪುಂಡು ಒಂಜೊಂಜಿ ನಮನೆ ದ ಮೀನುಲೆಗ್ ಒಂಜೊಂಜಿ ರೇಟ್ ಇಪ್ಪುಂಡು. ಇತ್ತೆ ಉರುಡುಲ ಮೀನು ಪಿರಿಯ ಉಂಡು. ಸೊ ಮೂಲು ಮುಲ್ತತ್ವಾರ ಪಂಡ ಆತದಲ್ಲ ಪಿರಿಯ ಅಂದ್ ತೋಜ್ಜಿ. ಕೆಲವುದೇ ಕಾಜಿಪಾ ಶೆಕಲ್ ಮೂಲು ಕ್ಲೀನ್ ಮಲ್ಪರಿಂದೇ ರಡ್ಡು ಜನ ಉಲ್ಲೆರ್ ಅಕ್ಲೆನ ಬೇಲೆನ ಕ್ಲೀನ್ ಮಲ್ಪನು. ಸೊ ನಮಕ್ ಎಂಚ ಬೋಡ ಅಂಚ ಕ್ಲೀನ್ ಮಲ್ತು ಕೊರ್ಪೆರ್ ಎಂಚ ನಮ್ಮ ಪನ್ಲೆಕ ಅಕ್ಲೆ ಕ್ಲೀನ್ ಮಲ್ತು ಕೊರ್ಪೆರ್. ಅಂಚನೆ ನಿಕ್ಲೆಗ್ ಈ ವಿಡಿಯೋ ಇಷ್ಟ ಆಂಡ ಲೈಕ್ ಮಲ್ಪಲೆ ಅಂಚನೆ ಎಂಕ್ಲೆ ಚಾನಲ್ನೆಲ ಸಬ್ಸ್ಕ್ರೈಬ್ ಮಲ್ಪಲೆ ನನಾತ್ ವಿಡಿಯೋ ಬೋಡೊಂದಾಂಡ ಕಮೆಂಟ್ ಮಲ್ಪಲೆ. ಈ ವಿಡಿಯೋ ತೂಯಿನಕ್ಕೆ ನಿಕ್ಲೆಗ್ thanks ಮಸ್ತ್.